friends, welcome back to Ballal's Caboose. Yana nigalla mokeda Ashwini Asheti. Egg ereg mata favorite undu agal mata try malkodaina onji recipe in ita video. Egg pepper fry atava egg pepper dry. Ondo ganji dottugu ಖಾರ ಖಾರದ ಸೂಪರ್ ಆಪುಂಡು ಟ್ರೈ ಮಲ್ತಿ ಬೊಕ್ಕ ಎಂಚಾಂಡು ಪಂಡದ ಕಮೆಂಟ್ ಸೆಕ್ಷನ್ ಡು ತೆರಿಪಾಲೆ ಫ್ರೆಂಡ್ಸ್ ವಿಡಿಯೋ ಅತ್ತಂದ ರೆಸಿಪಿ ಇಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲೆ ಪ್ಲೀಸ್ ಬಲ್ಲಾಲ್ಸ್ ಕ್ಯಾಬೋಸ್ ನು ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದ ಸೈಡ್ ಇತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲೆ ಒಂದೆರಡು ಅಸ್ರಾದ ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ಸ್ ನಿಗಲೆಗ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಎಗ್ ಪೆಪ್ಪರ್ ಡ್ರೈ ಮಲ್ಪರೆಗ ಐನ್ ಎಗ್ ದೆತ್ತೊಂದೆ ಬೇಯ್ಪದಜ್ಜಿ ಒಂಜಿ ಬೌಲ್ ಟೊಮೆಟೊ ರಫ್ ಆದ ಕಟ್ ಮಲ್ತೊಂದೆ ಮಲ್ಲ ಬೌಲುಡು ಒಂಜಿ ಬೌಲ್ದಾತ್ ನೀರುಳ್ಳಿ ಉದ್ದಗ ಕಟ್ ಮಲ್ತೊಂದೆ 2 ಟೇಬಲ್ ಸ್ಪೂನ್ ಪೆಪ್ಪರ್ದ ಪೊಡಿ 1 ಟೇಬಲ್ ಸ್ಪೂನ್ ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್ ಜೀರ್ದರಿ 1 ಟೇಬಲ್ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 1 ಟೇಬಲ್ ಸ್ಪೂನ್ ಟರ್ಮರಿಕ್ ಪೌಡರ್ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿನ ಒಂತೆ ಗುದ್ದುದು ದೀತೆ ಉಪ್ಪು ರುಚಿಗೆ ಬೋಡಾಯಿನಾತ್ 2 ಕಾಯಿ ಮುಂಚಿ ಕಟ್ ಮಲ್ತ ದೀತೆ ಎಣ್ಣೆ ಆಜಿ ಟೇಬಲ್ ಸ್ಪೂನ್ ಬೇಸೊಪ್ಪು ಅಂತೆ ಬೆಚ್ಚಾತಿನ ಪ್ಯಾನ್ಗೆ ಫಸ್ಟಿಗೆ ನಾನು ಎಣ್ಣೆ ಆ್ಯಡ್ ಮಲ್ತೆ ಗುದ್ದುದು ದೀತಿನ ಕೊತ್ತಂಬರಿದ ಬೀಜ 1 ಟೇಬಲ್ ಸ್ಪೂನ್ 1 ಟೇಬಲ್ ಸ್ಪೂನ್ ಜೀರ್ದರಿ ಬೇಸೊಪ್ಪು ಒಂದು ಎಲ್ಲಿಯ ಮಿಕ್ಸ್ ನೀರುಳ್ಳಿನ ಉದ್ದಗ ಕಟ್ ಮಲ್ತೊಂದೆ ಮೂಜಿ ಮೀಡಿಯಮ್ ಸೈಜ್ದ ನೀರುಳ್ಳಿ ಉಂಡಾಯ್ತು ನೀರುಳ್ಳಿ ಒಂತೆ ಜಾಸ್ತಿಯೇ ಬೋಡು ಈ ಡಿಶ್ಗೆ ಟೊಮೆಟೊ ಆ್ಯಡ್ ಮಲ್ತೆ ಒಂತೆ ಟ್ರಾನ್ಸ್ಲೂಸೆಂಟ್ ಕಲರ್ ಬತ್ತಿನದಾಗ ಟೊಮೆಟೊ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಮಂಜಲ್ದ ಪೊಡಿ ಕಾಯಿ ಮುಂಚಿ ಒಂದು ಎಲ್ಲಿಯ ಮಿಕ್ಸ್ ಮುಂದೇನು ಒಂದು 5 ಮಿನಿಟ್ ಲೋ ಟು ಮೀಡಿಯಮ್ ಫ್ಲೇಮ್ಡು ಬೇಯ್ಪಾಗ ಕರೆಕ್ಟಾದ ಬೇಯ್ಪುಂಡವು ತುಲೆ ಪರ್ಫೆಕ್ಟ್ ಆದ ಕುಕ್ ಆತಂಡು ಪೆಪ್ಪರ್ದ ಪೊಡಿ 2 ಟೇಬಲ್ ಸ್ಪೂನ್ ಪಾಡಿಯೆ ಪೆಪ್ಪರ್ ಅಂತ ಜಾಸ್ತಿನೇ ಬೋಡು ಫ್ರೆಂಡ್ಸ್ ಗರಂ ಮಸಾಲದ ಪೌಡರ್ 1 ಟೇಬಲ್ ಸ್ಪೂನ್ ಮಿಕ್ಸ್ ಮಲ್ತೊಂದುಲ್ಲೆ ತುಲೆ ಎಗ್ಗನ ನೀಟಾದ ಉಡೆತದ ಪಾಡ್ಗ ಐನ ಎಗ್ ದೆತ್ತೊಂದೆ ಅನ್ಮೂಲು ಮಾತ ಲಂಚನೆ ಉಡೆತದ ಪಾಡ್ವೆ ಡಿಸ್ಟರ್ಬ್ ಮಲ್ಪುನ್ ಬೊಡ್ಚಿ ಅವೆ ನಂಚನೆ ಮುಚ್ಚಳ ಮುಚ್ಚುದು ಬೇರೆ ಬುಡ್ಕ ಆಫ್ಟರ್ 5 to 7 ಮಿನಿಟ್ಸ್ ಅವೆ ಒಂಚೂರು ಸಪ್ರೇಟ್ ಮಲ್ತದ ಮೋತು ಪಾಡ್ಲೆ ಆಯ್ತಾ ಎಲ್ಲೋ ಬೇಯ್ದು ಪುಜ್ಜಿ ನಿಧಾನವಾದ ಟರ್ನ್ ಮಲ್ತು ಪಾಡ್ಗ ಅವಲ ಕರೆಕ್ಟಾದ ಕುಕ್ ಆವೋಡು ಫ್ರೆಂಡ್ಸ್ ಒಂದೆನ್ ತೂಯಿ ಬೊಕ್ಕ ನಿಗಲಿ ಇನಿಯೇ ಟ್ರೈ ಮಲ್ಪರು ಟ್ರೈ ಮಲ್ತಿ ಬೊಕ್ಕ ಇಂಚ ಆಂಡು ಪಂಡದು ಎಂಕ ತೆರಿಪಾರೆ ಮದ ಪೊಡ್ಚಿ ನಿಗಲ್ನ ಕಮೆಂಟ್ಸ್ ಎಂಕ ಮಸ್ತ್ ಇನ್ಸ್ಪಿರೇಷನ್ ತುಲೆ ಪೂರ ಎಲ್ಲ ಇಂಚ ಮೋತು ಪಾಡಿಯೇ ಗಂಜಿ ದೊಟ್ಟಂತೂ ಸೂಪರ್ ಆಪುಂಡು ಖಾರ ಖಾರ ಅದು ಎರೆಗ್ ಮಾತ ಎಗ್ ಇಷ್ಟ ಆಗಲು ಟ್ರೈ ಮಲ್ಪುವರೆ ಈ ರೆಸಿಪಿನ ತುಲೆ ಪರ್ಫೆಕ್ಟ್ ಆದ ಕುಕ್ ಆತಂಡು ಫ್ಲೇಮನ್ನು ಆಫ್ ಮಲ್ತದು ಬೆಚ್ಚ ಸರ್ವ್ ಮಲ್ತಂದು ಟೇಸ್ಟ್ ಮಲ್ಪ್ಲೆ ಫ್ರೆಂಡ್ಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.